ಹಾಯ್ ಹಲೋ ನಮಸ್ಕಾರ ಎಂಜೋಲ್ಲರ್ ಮಾತಾಡಲ್ಲ ಇಡೀ ನಮ್ಮೊಟ್ಟು ಗುಲ್ಲೇರು ಪಿರಾವುಡು ಗೋಣಿಯರು ಬಂದು ಗೋಣಿ ಪಿರಾವುಡುಲ್ಲಿ ಚಿಂಗವಾಗಿ ಒಂದು ಇಲ್ಲಿ ನೇ ನೇ ಮೊಬೈಲ್ ಮತ್ತೆ ಬೊಕ್ಕ ಮಲ್ಪು ತಗೊಂತೆ ನಾನು ಅನ್ಪುಜಿಯಾ ಓಕೆ ಇವೇಂಜಿ ನಮ್ಮ ಅನ್ಬಾಕ್ಸಿಂಗ್ ಮಾತೊಂದಲ್ಲ ಓಯನ್ ಪಂಡ ಒಂಜಿ ಫಿಟ್ಬಿಟ್ ಬ್ಯಾಂಡ್ ಅತ್ತು ಮೊಬೈಲ್ ವಾಚ್ ಒಂದು ಮಾತ ಮಲ್ಟಿ ಫಂಕ್ಷನ್ ಎತ್ತಿನ ಒಂಜಿ ಬ್ಯಾಂಡ್ ಅವನ್ ಆಲ್ರೆಡಿ ಗೋಣಿ ಅಮಸರ್ದು ಓಪನ್ ಮಲ್ದಿ ಸೊ ಅವೇನು ಓಪನ್ ಮಾಡ್ತಂದಿಲ್ಲ ಓಪನ್ ಮಾಡ್ಕೊಡ್ದು ದುಮ್ಮು ನೆತ್ತ ಫೀಚರ್ಸ್ ಬಂದ್ಪೆ ಒಂದಕ್ಕೆ ಸಿಮ್ ಪಾಡೋಲಿ ಚಾರ್ಜಿಂಗ್ ದಿವೋಲಿ ಚಾರ್ಜಿಂಗ್ ಮಾತಕ್ಕೆ ದಿವಾರಿ ಸಿಮ್ ಪಾಡೋಲಿ ಅಲ್ದ ಪಕ್ಕ ಬಾಡಿದ ಪಂಡ ಜಿಮ್ ವರ್ಕೌಟ್ ಮಾಡ್ತಾರೆ ಸಿಮ್ ಪಾಡ್ ಹಾಪ್ನ ಸಾರಿ ಗೊತ್ತಜ್ಜಿ ತೂಕ ಗೊತ್ತಜ್ಜಿ ಎಂಕ್ಲ ಗೊತ್ತಜ್ಜಿ ಒಂದೊಂಜಿ ಪಾರ್ಸೆಲ್ ಬೈದ್ರೆ ಎಂಗಲಿಗೆ ಪಾರ್ಸೆಲ್ ತುಂಬ ಪಂಪೆ ಇಂತ ಉಂಟೊಂದು ವಿಷಯ ಏನ ಪಂಡಾಗ ಒಂದು 5,000 ಸಬ್ಸ್ಕ್ರೈಬ್ ಆಯ್ಬಕ್ಕ ಒಂದೇನು ಗಿವ್ ಅವೇ ಮಲ್ಪಿ ಒಂದು ಗಿವ್ ಅವೇ ನಿಕಲ್ ತಿಕ್ಕೊಡಂಡ ಹೋದು ಗೋನಾಗ ಮೆಸೇಜ್ ಮಲ್ಪಲಿ ಬೊಕ್ಕ ನಿಕಲ್ ಇಲ್ಲ ಇಂಚಿತ್ತ ಒಂಜೊಂಜಿ ವಾಚ್ಲಿಂಗ್ ಕಡ ಉಡುಪಿ ಸುರು ಕೂಡ ಒಂದೇನು ಅನ್ಬಾಕ್ಸಿಂಗ್ ಮಲ್ಪಕ ಓಪನ್ ಮಲ್ಪಕ ಏನ ತಿಕ್ಕೊಂಬಂಡಾಗ ರೆಡ್ ಬೆಲ್ಟ್ ಉಂಡು ಪ್ರೀಮಿಯಂ ಲುಕ್ ಹೆಡ್ ಎಂಜುಂಡು ಪ್ರೀಮಿಯಂ ಲುಕ್ ಉಂಡು ಅಲ್ದ ಬೊಕ್ಕ ನಡುಟು ತುಂಡ ದೆಂಗದು ಕುಲ್ದು ಒಂಜಿ ತಿಕ್ಕೊಂಡಿಗಲ ಇಂಚ ವಾಚಿ ಪಿರಾವುಡು ಸೆನ್ಸರ್ ಉಂಡು ಬೊಕ್ಕ ಒಂದು ಚಾರ್ಜ್ ದೀವರ ಪ್ರೊಫೆಷನಲ್ ಅದು ಆಪಲ್ ದಾಕಲ ಮತ್ತೆ ಇಂಚ ಚಾರ್ಜ್ ದಿ ಪಂಚ ಒಂದು ಮ್ಯಾಗ್ನೆಟ್ ಚಾರ್ಜಿಂಗ್ ಒಂದೇ ನಮ್ಮ ಇಂಚ ಪತ್ತದು ಒಂದೇ ಬೊಕ್ಕ ತಿಕ್ಕ ನಾನು ಚಾರ್ಜ್ ಆಪು ಮಗ ಕಾಲಿ ಒಂದೇ ತಮ್ಮನಿ ಬತ್ತು ಪೋಡು ಬೈದನ ಒಂದೇ ಇಂಚ ತೆತ್ತದು ಇಂಚ ತಿಕ್ಕವಡು ಬೊಕ್ಕ ಒಂದೇ ಚಾರ್ಜ್ ತಿಕ್ಕೋಡು ಅದ ಚಾರ್ಜ್ ಆಪು ಅಲ್ದ ಪಕ್ಕ ನಿಕಲೆ ಒಂಜಿ ಯೂಸ್ವಲ್ ಒಂದು ಏನ ಮ್ಯಾನ್ವಲ್ ಕೊಡ್ತೇರಿ ಅಲ್ದ ಪಕ್ಕ ಮೂಲ ಬೆಲ್ಟ್ ಉಂಡು ಬೆಲ್ಟ್ ಇಂಚ ತಿಕ್ಕೊಂಬನ್ನಾಗ ಏಕುಲು ಒಂದೊಂಜಿ ಗ್ಯಾಪ್ ಉಪ್ಪುಂಡು ಇಂಚ ಒಂದಕ್ಕೆ ಇಂಚ ಪತದು ಫುಲ್ ಒತ್ತುದು ಇಂಚ ತಿಕ್ಕೋಡು ಅದ ಕುಲ್ಲುನು ಓಕೆ ಈ ಸೈಡ್ ಲಂಚನೆ ನಿಗುಲು ಇಂಚ ತಿಕ್ಕ ಆಡ ಕುಲ್ಲುಜಿ ಫುಲ್ಲು ಉಲಾಯ್ದು ಕೊಟ್ಟು ಉಲಾಯ್ದು ಕೊರೋಡು ಓಕೆ ನೆಕ್ಸ್ಟ್ ಮೊಬೈಲ್ ಅತ್ತ ಸಾರಿ ಒಂದು ಏನ ಫಿಟ್ಬಿಟ್ ಬ್ಯಾಂಡ್ ಏನ ಪುದರ್ ಏನ ವಾಚ್ ಒಂದು ವಾಚ್ ಪುದರ್ ಗೊತ್ತು ಅನ್ಬಾಕ್ಸಿಂಗ್ ವಾಚ್ T500 ವಾಚ್ T500 ಸ್ಪೆಷಲ್ ಆದ ನಿಗುಲು ತೂವಲಿ ಮೂಲು ಸೆನ್ಸರ್ಸ್ ಕೊಡ್ತೇರು ಒಂದು ಪಂಡ ರಿಯಲ್ಮಿ ಬ್ಯಾಂಡ್ MI ಬ್ಯಾಂಡ್ ಏನ ವರ್ಕ್ ಮಲ್ಪುಂಡ ಅಂಚೆನೆ ಎಂದುಲ ವರ್ಕ್ ಮಲ್ಪುಂಡು ಅಲ್ದ ಬೊಕ್ಕ ಇಮೇಟ್ ಒಂಜಿ ಇಂದು ಕೊಡ್ತೇರು ಬೊಕ್ಕ ಮೂಲು USB ಇದ ಒಂಜಿ ಇಂದು ಕೊಡ್ತೇರು ಸಿಮ್ ಪೋರ್ಟ್ ಸಿಮ್ ಮತ್ಯ ಈತ್ಕಿಂಜ ಸಿಮ್ ಬರ್ಪುಂಡ ಅಬುಕ ನಿನ್ನ ಮಂಡೆ ಸೈಡ್ ಇಡು ಪಿನ್ ಅತ ಪಿನ್ ಪಾಡ್ರತಾವು ಅತ್ತ ಮಾರ ಮೈಕ್ ಮೈಕಾ ಎಂಚಿನ ಅನ್ಬಾಕ್ಸಿಂಗ್ ಒಂಜಿ ವಾಚ್ ಬತ್ತಿತ್ತಾನೆ ಒಂದೊಂದು ಏನೇನೋ ಕೊಡ್ತೇರು ಒಂದು ಏನಂದ ಎರಡು ಜನಗಳು ಗೊತ್ತು ಜನಗಳ ಗೊತ್ತಿತ್ತಾನೆ ಕಮೆಂಟೆಡ್ ಫಾರ್ಲಿ ಅದು ಬೊಕ ಮೂಲೊಂಜಿ ಇನ್ನು ಸ್ಪೀಕರ್ ಕೊಡ್ತೇರು ಕಿಂಜ ಮಟ್ಟದ ಈಸಲ್ ಮ್ಯಾನ್ಯಲ್ ಬತ್ತದಿಲ್ಲ ವಿಡಿಯೋ ಏನುಂಟು ಈಸಲ್ ಮ್ಯಾನ್ಯಲ್ ಒಂದು ಎಂಗೆನ್ನ ಪ್ರಕಾರ ಒಂದು ನಮ್ಮ USB ಕೇಬಲ್ ಪಂಡ ಒಂದೆಟ್ಟು ಏನೋ ಸೇವ್ ಆಪಣ ಏನೋ ಲೈಕ್ ಪಾಡ್ರೆ ನಂದು ಅಲ್ಲ ಗೊತ್ತಿಜ್ಜಿ ಎಂಕೆಲ್ಲ ಗೊತ್ತಿಜ್ಜಿ ಒಂದೊಂದು ಚಾರ್ಜರ್ ಕೊರಪೇರು ಒಂದು ಕೊರಪೇರು ಅದ್ರ ಒಂದೇ ಓಪನ್ ಮಲ್ಪಗೆತ್ತೆ ಒಂದೇ ಓಪನ್ ಮಲ್ಪಡ ನೀನು ಒತ್ತು ಬರ್ತೋಡು ಓಪನ್ ಆನ್ ಲೋ ಬ್ಯಾಟ್ರಿಯಿಂದ ಬರೋದುಂಡು ಫುಲ್ ಫಸ್ಟ್ ಕೊಂಚ ಚಾರ್ಜ್ ದೀತೋನೆ ಚಾರ್ಜ್ ದೀವ ವರ್ಕ್ ಮಾಡ್ತೀನಿ ಎಂಗಲ ಮಿಸ್ಟಿಕ್ ಸ್ವಿಚ್ ಆಫ್ ಮಾಡಿ ಚಾರ್ಜ್ ಇದು ಕೂಡ ವಿಡಿಯೋ ಅಲ್ಪ ಅದು ಅವಲೇ ಚಾರ್ಜಿಗೆ ಎಂಚ ದೀಪ ಬಂಡ ಇಂಚಿತ್ತ ಒಂಜಿ ಚಾರ್ಜರ್ ಉಪ್ಪುಂಡು ಆಯ್ತಲ್ಲ ತಿಕ್ಕವಾಡು ತಿಕ್ಕವ್ಯಾ ನೀಕುನ ಮಾರೆ ಗಿಡ್ಪೆ ಬೇಕ ನಂಗೆ ಗಿಡ್ತೊಂಬರ್ವೆ ಫೆರಡಿಗೆ ಸ್ವಚ್ಛ ಪಾಡೋಡು ಸ್ವಚ್ಛ ಪಾಡ್ ನಾ ಚಾರ್ಜ್ ಒಂದು ಸಮ ಆತಿಜಿಂದು ಆಯ್ತು ಸಮಾನ್ ಇಂಚ ಚಾರ್ಜ್ ಆಪು ಚಾರ್ಜ್ ಅನ್ನೋಗ ವರ್ಕ್ ಆಪುಂಡ ಓಕೆ ಬಕ್ಕದ ಬಕ್ಕ ನಿಗುಲ್ ಮುಲ್ತು ಹೋಲಿ ಫಸ್ಟ್ ನಮಕ್ ಲ್ಯಾಂಗ್ವೇಜ್ ಸೆಲೆಕ್ಟ್ ಮಲ್ಪರ ಉಂಡು ಫುಲ್ ಟಚ್ ಸ್ಕ್ರೀನ್ ಲ್ಯಾಂಗ್ವೇಜ್ ಸೆಲೆಕ್ಟ್ ಮಲ್ಪಲ್ಲಿ ಅಲ್ತ ಬಕ್ಕ ಏನ ಬೋರ್ಡ್ ಮತ್ತ ಅವು ಮತ್ತ ಉಂಡು ಒಂದು ಟೈಮು ಫೋಕಸ್ ಆಪುಜ ಒಂದೆಟ್ಟು ಸಾಂಗ್ ಮ್ಯೂಸಿಕ್ ಅವು ಒಂದು ಮಾತುಂಡು ವಾಟ್ಸಪ್ ಅವು ಒಂದು ಮಾತನೆ ಕಾಪು ಪ್ಲೇ ಸ್ಟೋರ್ ಅಂದೆ ಒಂದಕ್ಕೆ ಸಿಮ್ ಪಾಡ್ರೆ ಅವ ಅಂತ ನೆಕರ್ದ ಫೋಟೋ ಸಿಮ್ ಪಾಡ್ರೆ ಸಮ ಗೋಣೆ ಪನ್ಯ ಒಂದು ನಿಕಲೆ BP ಅವು ಒಂದಿತ್ತುಂಡ ತೂವಾರೆ ಚೆಕ್ ಮಲ್ಪರೆ ವಾಟ್ಸಪ್ ಆಪುಂಡು ಓಕೆ ಒಂದೆತ್ತ ರಿವ್ಯೂ ಮಲ್ತೀನಿ ಏನಕ್ಕೆ ಬಂದಾಗ ಒಂದೇನೆ ಗಿವ್ ಅವೇ ಮಲ್ತ ಒಂದಿಲ್ಲ 5000 ಸಬ್ಸ್ಕ್ರೈಬ್ ಮೊಬೈಲ್ ಬಂದನು ಯಾಪ 5000 ಸಬ್ಸ್ಕ್ರೈಬ್ ಆಪುಡು ಆನಿಂದ ಗಿವ್ ಅವೇ ಮಲ್ಪ ಒಂದಿಂತಿ ಬ್ಲರ್ ಆತನ ಓಕೆ ಫನ್ ಲೈತ ಯಾಪ 5000 ಸಬ್ಸ್ಕ್ರೈಬ್ ಆಪುಡು ಆನಿಂದ ಗಿವ್ ಅವೇ ಮಲ್ಪ ನಿಗಲಿಗೆ ಬೋರ್ಡ್ ಅಂಡ ಮಿಸ್ಟರ್ ಗೋನನ್ ಮೀಟ್ ಅವಲೆ ಐಕ್ ಏನ ನಿನ್ನ ಯೂಸರ್ ನೇಮ್ ಏನಪ್ಪ ದೀಕ್ಷಿತ್ ಕುಲಾಲ್ ದೀಕ್ಷಿತ್ ಕುಲಾಲ್ ಬೋಲನ್ ಫಾಲೋ ಮಲ್ಪಲೆ ಫಾಲೋ ಮಲ್ಪದ ಆಗ DM ಮಲ್ಪಲೆ ಆಯ ನಿಕಲಿಗೆ ಕಡಬಡಿ ನಿಕಲ ಅಡ್ರೆಸ್ ಮತ್ತ ಆಗ ಕಡಬಡಿ
ವಿಡಿಯೋ ತಿನ್ನಕ್ಕೆ ಮಾತಾಡಿದ ಥ್ಯಾಂಕ್ಸ್ ಅಂತೀನಿ. ಏನಂಜಿ ಡ್ರಾಯಿಂಗ್ ಮಾಡ್ತೀರಿ ಜೀವನ್ ಬಂದು ಅವ್ರು ಡ್ರಾಯಿಂಗ್ನ ಪಾಡು ಅವೆಲ್ಲ ತುಲ್ಲಿ ತುತ್ತಿ ಜಾಡ. ಥ್ಯಾಂಕ್ ಯು ಸೋ ಮಚ್ ಜೀವನ್. ಸಬ್ಸ್ಕ್ರೈಬ್ ಮಾಡಿ ಜಾಡ ಇತ್ತೇನೆ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಬಾಯ್ ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.